ಕಂಡಪಟ್ಟ ಖರ್ಚು ಮಾಡ್ಬೋದು ಪಿಲ್ಲಿ ಬಿಡೋದ ಅದು ನಾವು ಟ್ವಿಸ್ಟರ್ ತಿಂದು ಬಂದು ಕಟ್ಟಿರ್ದು ಆಕ್ಚುಲಿ ಇತ್ತೆ ಇಂಟ್ರೊಡಕ್ಷನ್ ಕೊಡೋದಿಲ್ಲ ಎಂಕ್ ಇಲ್ಲಡೆ ಪಿಲ ಬೀಲಿ ಬರ್ಪುಂಡಾವಿ ಇತ್ತೆ ಪಿಲಿ ಬರ್ತದ ಹೋದಣ್ಣ ಬೀಲಿ ಬರೋದುಂಡಾವಿ ಅಪ್ಪಗ ಪಿಲಿತ ಬೇರದ ವಿಸೈಡ್ ಎಂಕ್ಲನ ಒಂದು ಇಂಟ್ರೊಡಕ್ಷನ್ ಮಂದಿಂಜ ಒಂಜಿ ಐತ ಬಗ್ಗೆ ಪಂಡ್ರ ನೆನಪಿಜಂಡ ಎಂಕ್ಲ ಊರ್ದ ಕೈತಲ್ದನ್ನೇ ಮೊಂಟೆ ಪಾದದ ಒಂಜಿ ಶಾರದಾ ಪಿರಿ ಉಂಡು ಅಕ್ಲು ಬರೋದಿಲ್ಲೇರು ಒಂಜಿ 10 ಕಾಲು ಗಂಟೆ ಒಂಜಿ ನಲಿಕೆ ಉಪ್ಪುಂಡು ಅಕ್ಲನ ಒಂಜಿ ಭಾರಿ ಶೋಕ ಆಗ್ಬಿಡು ಒಂಜಿ ನಮ್ಮ ಊರ್ದ ಪಿಲಿತಡ ನಲಿಕೆ ಎಂಚ ಉಪ್ಪುಂಡು ಒಂದು ನಿಕ್ಲಿಗೆ ಗೊತ್ತು ಮನ್ಪಾವಲಿ ತೂಲೆ ಎಂಕ್ಲ ಊರ್ದ ಪಿಲಿ ಎಂಕ್ಲ ಊರ್ದ ಪಿಲಿ ತೂಲೆ ಗಾಯ್ಸ್ ಬಲಿ ಬಲಿ ಊರ್ದ ಪಲ್ಲಿ ಉಲ್ಲ ಇಲ್ಲ ಊರ್ದ ಪಲ್ಲಿ ಮೂಲುಂಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಐನಂಚಿನ ಪಿಲಿನಲಿಕೆ ನಿಂಗೆ ಬಾರಿ ಖುಷಿ ಅಂಡ್ ಈ ಪಿಲಿ ನಲಿಬಾರ್ದು ಅಂಚ ಪಿಲಿ ಬರೋಡತ್ರನೆ ಪಿಲಿ ಲೆಪಡಾದ ಎಂಕ್ಲು ಕಂಡಪಟ್ಟ ಖರ್ಚು ಮಾಡ್ಬೋದು ಪಿಲಿ ಲೆಪಡಾದ ಅಂಚ ನಮ್ಮ ನೆರೆಕರದಾಗ್ಲು ಪೂರ ಬರೋದಿಲ್ಲೇರು ಅಂಚ ಒಂಜಿ ನಲಿಪಾಗ ಬಂದದ್ದು ಈ ವರ್ಷ ನನ್ನ ತೋಡು ನನ್ನ ಬರ್ಪೆ ವರ್ಷ ನೇರ್ತೊಂಜಿ ಬಾರಿ ಮಲ್ಲ ರೀತಿ ಒಂಜಿ ನಲಿಪಾಡು ಬಂದು ಒಂಜಿ ನಮ್ಮ ಪೂರ ಒಂಜಿ ಆಸೆ ಅಂಚೆ ದೇವರ ಎತ್ತಾಡು ಬಂದು ನಲಿಪಾಗ ಇತ್ತ ಬರ್ಪಡು ಬಲ್ಲೆ ತುಲಿ ನಮ್ಮ ಈ ಪಿಲಿ
ದೇವಸ್ಥಾನದ ಇನಿ ಪ್ರದಕ್ಷಿಣೆ ಫಸ್ಟ್ ಆಫ್ ಆಲ್ ಎಂಗ್ಲೈತೆ ಮಂಗಳದೇವಿ ದೇವಸ್ಥಾನ ಹೋಗೋನಲ್ಲ ಕುಡ್ಲದ ಬುಜುರ್ ಬೈದಿನಿ ಮಂಗಳದೇವಿಗೆ ದೇವಿನ ಮಂಗಳದೇವಿನ ಪುದರ್ಡ್ ಮಂಗಳೂರು ಬಂದು ಸೊ ಮಂಗಳದೇವಿ ದೇವಸ್ಥಾನಕ್ಕೆ ಹೋಗೋನಲ್ಲ ಟೈಮಿಗೆ ಬರ್ತಾವೆ ಪಕ್ಕ ಕುರೋಳಿ ಮಂಗಳದೇವಿದ ಆಂಡ್ ಇತ್ತ ಮಂಗಳದೇವಿ ಹಳೆಕೋಟೆ ಮಾರಿಯಮ್ಮ ಮಂಗಳದೇವಿ ಪೋಂಡ ಅಡೆ ಪೋಡು ಅದೇ ಅಡೆಬೋಡು ಅಡೆಬೋದು ಅಡೆಬಾರವಲ್ಲಿ ಉಂಟು ಹೊಳೆಬೋದು ಉಂಟು ಹೊಡೆ ಮತ್ತೆ ಅಕ್ಕ ತಂಗಿಗೆ ಅಂಚ ಮಂಗಳದೇವಿ ಪೋದು ಮಾರಿಯಮ್ಮ ದೇವಸ್ಥಾನ ಪೋಡು ಅಂಚ ಮಾರಿಯಮ್ಮ ಪೋದು ಮಂಗಳದೇವಿ ಪೋಂಡು ಸರಿಯಾದ ಕನ್ಪೇರು ದುಮ್ಮದಕ್ಲು ಪಂತಿನ ಇಂಜಿ ರೀತಿನ ದುಮ್ಮದಕ್ಲು ಪಂತಿನ ದುಮ್ಮದಕ್ಲು ಪಂತಿನ ರೀತಿ ನಿಮ್ಮಂತೆ ಅವೇ ಅಂತ ಪೋಂದಿಲ್ಲ ಮಂಗಳದೇವಿಗೆ ಅತ್ತ ಮಾರಿಗಡಿ ಒಂಜಿ ಪಕ್ಕ ಒಂಜಿ ಹಿಂದೂ ಅತ್ತಿ ಒಂಜಿ ಸಾಂಪ್ರದಾಯಿಕ ಉಡುಗೆ ಒಂದಿಗೆ ಸತ್ಯಕ್ಕನ ಪ್ರಥಮ ಪುತ್ರಿವ ಕಾಂಚನ ಮತ್ತು ದ್ವಿತೀಯ ಪುತ್ರಿವ ಇಲ್ಲಿದ್ದಾಳೆ ಅವರು ಪಕ್ಕ ಸೀರೆ ಉಟ್ಟುಕೊಂಡು ಹೊರಡಿದ್ದಾರೆ ಅವರ ಪುತ್ರ ಅಡ್ಡನಾಮ ಮಳ್ಳು ಆಗಿದ್ದಾನೆ ನಮ್ಮ ತಾಯಿ ಗಾಡಿ ಕೊನಪೇರು ಓಕೆ ಬಾಯ್ ಎಂಕ್ಲನ ನಾನು ಕಣದ ಡ್ರೆಸ್ಸೇ ಒಂದಿರ್ತೀನಿ ಐನೇ ಪಾಡು ಬರುತ್ತೆ ಮೂಲ ಇತ್ತು ನಾನು ಓಕೆ ಕಂಬಿ ಜಿಗ್ಗ ಓ ನಾಮುದಿಲ್ಲ
पिली नालतं बच्चिंडे अल्प डेकोरेशन आहे का ॲक्च्युली ब्रँड दोन गाइस आंड ಎಂಕಲ್ನ ಕುದ್ದೋಳಿದ ಬೇರಾಂಡ್ ಇಂಗೆ ಎತ್ತಲೆ ಇಂಗ್ಲ ಅಡ್ಡ ಐಸ್ ಕ್ರೀಮ್ ಹಾಕಿ ನೋಡ ತಿಂದ ಮರಯ ಯಾವ್ದಿಂದ ಬಂದ್ಲಿ ಬಕ್ಕ ಬಕ್ಕ ಯಾವ್ದಿಂದ ಬಂದ್ಲಿ ಸಿಸ್ಟರ್ ಸಿಸ್ಟರ್ ಲೈಮ್ ಸೋಡ ಬರಿಯದೇ ನಾನು ದಾದ ಬಡಿಬೇಕು ದಾದ ಬಡಿಯಾ ಬಡಿ ದಾದ ಬೋರ್ಡ್ ದಾದ ಬೋರ್ಡ್ ಬೊಕ್ಕ ಸುಕ್ಕು ದಾದಿನ್ಗ ದಾದ ತಿಂದು ಗೊತ್ತಾಗ್ಲಿ ಕೊಡ ಒಂದು ಟ್ವಿಸ್ಟರ್ ತಿಂದು ಬಂದು ಗಟ್ಟಿ ಅದು ನಮ್ಮ ಹೋಟೆಲ್ ಹೋದ್ ದಿನಕ ಬಂದು ನಾಕಲಿ ಟ್ವಿಸ್ಟರ್ ತಿಂದು ಬಂದು ಗಟ್ಟಿ ಅದು ವೆಜ್ಜಿಗೆ ಹೋಟೆಲ್ ಹೋಗ್ತೀನಿ ಮಾರ ಅವು ಹಂಗ ಅದೇ ತಗೊಂಡಿನಿ ಬಡಾ ನಾಲ್ಕು ದಿವಸ ತಿಂದೆ ಆಯ್ತು ಇನ್ನು ಬಡ ಪುಣೆ ಓಕೆ ಒಂದು 2 ಸಂತೆ ತಿರುಗ ಬಾಕ ದಿಕ್ಕು ನಿಕ್ಲಿ